ಸೊಲ್ಮೆಲ್ ಮಾಂತರೆಗ್ಲ ಇನಿತ ವೀಡಿಯೋಡು ನಮ್ಮ ತುಳುನಾಡ್ದ ಸ್ಪೆಷಲ್ ಖಡಕ್ ಚಿಕನ್ ಪುಳಿ ಮುಂಚಿ ಮಲ್ಪುಗ ಯಾನ್ ನೆನ್ ಮನ್ಪರೆ ಒಂಜಿ 15 ಹಿಡ್ದು ಇರುವ ಮುಂಚಿದೆ ತೊಂದೆ ಕುಂಟ ಮುಂಚಿದೆ ತಂತೆ ಬೊಕ ಕಾರದ ಮುಂಚಿಲ ಒಂಜಿ 2 ಪಾಡುಂಡೆ ಐಕ್ ಚೂರು ತಾರೆದೆಣ್ಣೆ ಪಾಡ್ದು ಫ್ರೈ ಮಂತೊಂದುಲ್ಲೆ ಅಂಚನೆ 10 ಎಡ್ಡೆ ಮುಂಚಿಲ ಪಾಡಿಯೆ ಪೆಪ್ಪರ್ ಇತ್ತೆ 2 ಚಮಚದಾತ್ ಕೊತ್ತಂಬರಿ ಬೀಜ ಧನಿಯಾ ಬೊಕ್ಕ 3 ಚಮಚದಾತ್ ಜೀರಿಗೆ 10 ಮೆಂತೆ ಕಾಳು ಪಾಡ್ದು ಫ್ರೈ ಮಂತೊಂದುಲ್ಲೆ ಇತ್ತೆ ಒಂಜಿ 10 ಬೀಜದ ಬೊಂಡು ಪಾಡ್ವೆ ಬೀಜದ ಬೊಂಡು ಪಾಂಡ ಟೇಸ್ಟ್ ಆಪುಂಡು ಬೊಕ್ಕ ದಪ್ಪ ಬರ್ಪುಂಡು ಪುಳಿ ಮುಂಚಿ ಅಂಚನೆ ಒಂಜಿ 5 ಎಸಳು ಬೆಳ್ಳುಳ್ಳಿ ಒಂಜಿ 3 ದೀತಿನ ನೀರುಳ್ಳಿ ಇತೆನ್ ಪಾಡ್ದು ಸೋಕು ಫ್ರೈ ಮಂತೊಂದುಲ್ಲೆ ಮಸಾಲೆ ಮುಂಚಿ ಕೊತ್ತಂಬರಿ ಪೂರ ಒಂಚೂರು ಫ್ರೈ ಆಯ್ಬುಕ ಎಣ್ಣೆನ್ ಸೇರ್ಸಲೆ ನನ ಅರಪಡ್ ಮಣ್ಣದ ಪಾತ್ರಡ್ ಮಂತೊಂದುಲ್ಲೆ ಬಾರಿ ಟೇಸ್ಟ್ ಆದ್ ಬರ್ಪುಂಡು ಮೂಲು ಯಾನ್ 3/4 kg ಚಿಕನ್ ದೆತ್ತುಂಡೆ ಬ್ರಾಯ್ಲರ್ ಚಿಕನ್ ಮತ್ತೆ ಮಸಾಲೆ ಅರತ್ತುದುಂಡು ನೆಕ್ ಚೂರು ಪುಳಿ ಪಾಡೊಂದು ನೆಲ್ಲಿಕಾಯಿ ಗಾತ್ರದಷ್ಟು ಪುಳಿ ಪಾಡ್ದು ಗ್ರೈಂಡ್ ಮಂತೊನ್ನೆ ಇತ್ತೆ ಮಣ್ಣದ ಪಾತ್ರಗು ತಾರೆದೆಣ್ಣೆ ಪಾಡ್ದು ಇತ್ಲೆ ಡೋ ಕುಕ್ಕಿಂಗ್ ಆಯಿಲ್ ಉಂಡು ಅಯ್ನ ಪಾಡ್ಲೆ ಬೊಕ ಕಟ್ ಮಂತನ ಒಂಜಿ ನೀರುಳ್ಳಿನ ಪಾಡ್ದು ಫ್ರೈ ಮಂತೊಂದುಲ್ಲೆ ಅಂಚನೆ ಚೂರು ಬೇವು ಸೊಪ್ಪು ಸೇರ್ಸಪೆ ಬೇವು ಸೊಪ್ಪು ಇಜ್ಜಿಂಡಲ ಆಪುಂಡು ನೀರುಳ್ಳಿದ ಪಜ್ಜಿ ಸ್ಮೆಲ್ ಪೋಯ್ಬು ಕೂಡಲೇ ನಮ್ಮ ಕ್ಲೀನ್ ಮಂತಿನ ಚಿಕನ್ ಇದಕ್ಕೆ ಪಾಡೊಂದು ಸೋಕೊರ ಫ್ರೈ ಮಂತೊನೋಡು ನಿಕ್ಲು ಫಸ್ಟ್ ಟೈಮ್ ಎನ್ನ ಚಾನಲ್ ತೂಪಿನಾಂಡ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ವೀಡಿಯೋ ಕರೆಕ್ಟ್ ಆಗಿ ಪಾಡ್ರೆ ಇಂಚ ಟೈಮ್ ತಿಕ್ಕೊಂತಿಜ್ಜಿ ತಿಕ್ಕನಾದ ಟೈಮ್ಡು ಪಾಡೊಂದಿಲ್ಲ ಶಾರ್ಟ್ಸ್ ಡೈಲಿ ಪಾಡೊಂದಿಲ್ಲ ಮತ್ತು ಇದಕ್ಕೆ 1 ಸ್ಪೂನ್ ತಾತು ಉಪ್ಪು ಸೇರ್ಸಬೇನೆ ಬೊಕ್ಕ ಪಾಡ್ರೆ ಇಜ್ಜಿ ನಿಕ್ಲು ಅಂದಾಜಿಡು ಪಾಡ್ಲೆ ಕಡಿಮೆ ಬೊಕ್ಕ ಸೇರ್ಸವನಲ್ಲಿ ಬೊಕ್ಕ ಚಿಟಿಕೆ ಅರಶಿನ ಒಂಚೂರು ಪಾಡಿ ಚೂರು ಜಾಸ್ತಿ ಅಂಡ ತೊಂದರೆ ಇಜ್ಜಿ ಅರಶಿನ ನೆನಕ್ಕೆ ನೀಟಾಗಿ ಮಿಕ್ಸ್ ಕೊಡ್ದು ಒಂಜಿ ಮುಚ್ಚಲದ್ದಿದ್ದು ಬೇಯ್ಪವನ್ಗ ಅಪ್ಪಗಪ್ಪಗ ಕೈಲ ಪಾಡೊಂದಿಪ್ಪಲೆ ಇಜ್ಜಿಂದ ಅಡಿ ಬತ್ತುಂಡು ಸ್ಟವ್ ಡೈನ್ ಹಿಡ್ದಾತು ದಿಕ್ಕೆಡ್ಲಾಂಡ ದಾಲ್ ಹಾಪುಜಿ ಈ ನೀರು ಬಿಡ್ತುನತ ಒಂದು ಡ್ರೈ ಆಪ್ನೇಟ ಬೇಯ್ಪವನೋಡು ಅತನಗ ಟೇಸ್ಟ್ ಅದು ಬರ್ಪುಂಡು ಕಜ್ಪು ಕೂಡ ಬೇಯ್ಪವನು ಮಸಾಲೆ ಎಲ್ಲ ಗ್ರೈಂಡ್ ಮಂತದ್ದು ಕನತೆ ನೀರು ಡ್ರೈ ಆತನ ತೂಕ ಎಂಕ್ ಟೈಮ್ ಆಂಡು ಬೇಲೆಗ್ ಬಾರ ಅಂಡ್ಲ ಚೂರು ನೀರುಂಡು ಯಾನ್ ಮಸಾಲೆ ಪಾಡೋನ್ವೆ ನಿಕ್ಲು ನೀರು ಫುಲ್ ಡ್ರೈ ಆಯ್ಬೇಕನೆ ಮಸಾಲೆ ಪಾಡ್ಲೆ ಭಾರಿ ಟೇಸ್ಟ್ ಆದ್ ಬರ್ಪುಂಡು ಮತ್ತು ಗ್ರೈಂಡ್ ಮಂತ್ ದೀತಿನ ಮಸಾಲೆನ ದೆಕ್ ಪಾಡ್ವೆ ಮತ್ತು ಜಾರ್ ದೆಕ್ಕದು ಚೂರು ನೀರ್ಲ ಸೇರ್ಸೋದು ಜಿಂಜ ತೆಲುಪು ಮಂತರ ಪೊಡ್ಚಿ ಪುಳಿ ಮುಂಚೆಂಡೆ ಚೂರು ಗಸಿ ಗಸಿ ಆದಿತ್ತಿನೇ ರುಚಿ ಮಣ್ಣದ ಪಾತ್ರೋಡ್ ಮಂತಂಡ ಅವು ಚೂರು ಅರಪ್ಪುನಾಗ ಡ್ರೈ ಆಪುಂಡು ತೆಲೆಡ್ ಮುಚ್ಚಿತ್ತು ಬೇಯ್ಪವನ್ಕ ದೋಸೆ ದೊಟ್ಟುಗು ಬೊಕ್ಕ ಪುಂಡಿ ಒಯ್ಕಲ ರೈಸ್ಗ್ ಅಂತ ಸೂಪರ್ ಕಾಂಬಿನೇಷನ್ ಉಂದು ಎಂಕ್ಲನ ತುಳುನಾಡೆಡ್ ಒಂದೊಂಜಿ ಸ್ಪೆಷಲ್ ಚಿಕನ್ ಕಣಪನ ಚಿಕನ್ ಪುಳಿ ಮುಂಚಿ ಒಂಜಿ ಬೋಡಿ ಅದೇ ರುಚಿ ರುಚಿಯಾನ ಚಿಕನ್ ಪುಳಿ ಮುಂಚಿ ರೆಡಿ ಆಂಡ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬರ್ ಆಲೆ ಶೇರ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಪ್ಲೀಸ್ ವಿಡಿಯೋನ ಫುಲ್ ತೂದು ಸಪೋರ್ಟ್ ಮನ್ಪಲೆ ಯಾನಿತ್ತೆ ಒಂಜಿ ಪ್ಲೇಟ್ಗೆ ಪಾಡ್ದು ಸರ್ವ್ ಮನ್ಪೆ ಥ್ಯಾಂಕ್ ಯು.